പോയി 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 കൂടുണ്ട് പോയി ರವಿ ಮಾಮನಾಗಿಲ್ಲ 10 ನಿಮಿಷ ಅದು ಕಾಫನ പോയി ಬಂದಿಂದು ರಡ್ಡು ನಿಮಿಷ ಅಡ್ಪಿದ್ದಾಡ್ನೆ 2 ನಿಮಿಷ ಅಡ್ಪಿದ್ದಾಡ್ನೆ ಭಯಕ್ಕೆ ಅವು ಕನ್ಯಾನ ರೇಷ್ಮಕ್ಕನ ದೊಡ್ಡಮ್ಮನ ಮಗನ ಗೊತ್ತಂಡಿ ಹಾಂ ಓ ಹಾಂ ದಿಡ್ಲೆ ಹಾಂ ಅವು ವ್ಲಾಗ್ ಡೇ ಡೈಲಿ ವ್ಲಾಗಿಂಗ್ಲ ಪುಯ್ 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 ಅದೇ ಫಸ್ಟ್ ಹೊತ್ತನೆ ಯಾನೆ ಲಾಸ್ಟ್ ಹಾಂ ಬರ್ತೀರಿ ಬರ್ತೀರಿ ಕುಲ್ಲಿ ಪಂಡೆ ಆಯ್ತು ಬಿದ್ದಾಡ್ನೆ ಪಿದಾಡು ಕುಳ್ಳೋಲಿ ಆಯ್ತು ಆಯ್ತು ಜಾಗ ಹಾ ಪೋಯ್ ಭಯಂಕರ ತುಂಬು ಬರ್ಪನವರಾಣಿ ಅಂತೆ ಮಾಮಿ ಹಾಯ್ ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚೊಲ್ಲರ್ ಮಾತಿರ್ಲ ಯಾನ್ ಹುಷಾರುಲ್ಲೆ ಎಂಕ್ ಈತ್ ನೆಟ ವ್ಲಾಗ್ ಇಂಟ್ರೊಡಕ್ಷನ್ ಮನ್ಪೆರೆ ಟೈಮ್ ತಿಕ್ಕದಿಜಿ ದಾಯಗ ಟೈಮ್ ತಿಕ್ಕದಿಜಿ ಇಂದು ಪಂಡ ಪಿದಡ್ನಾಗ ಫುಲ್ಲು ಅಮಸರ ಅಂಡ್ ಅಮಸರ ಏನೇ ದಾಯಗಿಂದು ಪಂಡ ಯಾನ್ ಆಕ್ಚುಲಿ ಬೊಲ್ಪುಗು ಬೊರ್ಚಿಂದು ಪಂದಿತ್ತೆ ಯಾನ್ ಬರ್ಪುಜಿಂದು ಪಂದಿತ್ತೆ ಲಾಸ್ಟ್ ಮೂಮೆಂಟೆಡ್ ಪಿದಡ್ನೆ ಕೋಡೆ ಮುಟ್ಟೆ ಯಾನ್ ಅಮ್ಮಡ ಪಂದಿತ್ತೆ ಯಾನ್ ಬರ್ಪೆ ಅಂದ್ ಯಾಲ್ನ ಬಟ್ ಬೊಲ್ಪುಗೆ ಎಂಕ್ ಗೊತ್ತಾಂಡ್ ಕಾರ್ಡ್ ಫುಲ್ ಜನುಲ್ಲೇರು ಈ ಕಂಚೆ ಯಾನ್ ಪಂಡೆ ಯಾನ್ ಬರ್ಪುಜಿ ನಿಕ್ಲೆ ಪೋಲೆಂದು ಬಟ್ ಮಾಮಿ ನಕ್ಲು ಬೊಲ್ಪುಗು ಬತ್ತದ ಪಂಡೇರು ಬಲ ಬಲ ದಾಲ ಆಪುಜಿ ಪೋಯಿ ನಮ್ಮ ಅಂದ್ ಸೊ ಲಾಸ್ಟ್ ಮೂಮೆಂಟೆಡ್ ಮಾಮಿ ನಕ್ಲಿ ಇಲ್ಲಡೆ ಬತ್ತದ ಆಯಕ ಯಾನ ಪಿದಾಡ್ನೆ ಅಂಚೆ ಎಂಕ್ ಬ್ಲಾಗ್ ಇಂಟ್ರೊಡಕ್ಷನ್ ಮನ್ಪೆರೆ ಟೈಮ್ ತಿಕ್ಕದಿಚ್ಚಿ ಸೊ ಇತ್ತ ಯಾನ್ ಇಂಟ್ರೊಡಕ್ಷನ್ ಕೊರ್ನೆ ಅರ್ಧಡ್ ಎಂಕ್ಲಿತ್ತೆ ಮಾತೆಲ್ಲ ರೇಷ್ಮಕ್ಕನ ಬಯಕೆಗ್ ಪೋವೊಂದುಲ್ಲ ಮಾಮಿ ದಾಯಿಗೆ ಕಟ್ಟುನೆ ಆಗಲಿ ಅಂಜು ದಾಯಿ ಕಟ್ಟುನೆ ನಿಂಕಲ್ಲ ಗೊತ್ತುಜಿ ಕರೆಕ್ಟ್ ಅವೆಂಚಿರ ಕಡ ಮುಳ್ಳು ಪಂಜಿದ ಮುಳ್ಳು ಉಳ್ಳದ ಐಕ ಬಜ್ಜೇನೆ ಸುರಿದು ಐದು ತಿಂಗಳ ಕಟ್ಟುದು ದಾಯಿತ ರೀಸನ್ ಐಕೆಂಚಿನ ಮನೆ ಕರೆಕ್ಟ್ ಆಯ್ನ ಸರಿಯಾಗಿ പിങ്കാല കട്ട്ലേറ്റ് ആയിട്ട് പിങ്കാല പിന്നെ ബഞ്ഞനാള അവിടെ ആയിട്ട് പൂവാണ് വണ്ടി സൈഡ് അവിടെ ബഞ്ഞനാള కొంచెం దుంబు దించ కట్టను కట్ ಆಯ್ತು ಬೂಡಿತ್ತು ಥ್ಯಾಂಕ್ಸ್ ಅನ್ನಕ್ಕೆ ಥ್ಯಾಂಕ್ಸ್ ಅತ್ತಿಗೆ ನಮಗೆ ಕಾಪುದ ಕಾಂತಾರ ಗುರಿತೀನಿ ಯಾರೈತಿ ಅದೇ ಕಾಂತಾರ ಗುರಿತೀನಿ ಯಾರೈತಿ ವಾದ್ಯ ಬರಾರು ಮಚ್ಚ ಯೂಟ್ಯೂಬ್ ಹಾಕಿರ್ತೀನಿ ನಾವಿರತ್ತೆ
ಪಿಕ್ಸೆಲ್ ಗೂಗಲ್ ಪಿಕ್ಸೆಲ್ ಬಾಯ್ ಬಾಯ್ ರೇಷ್ಮಕ್ಕ ಬಾಯ್ ಇಂತ ಬ್ಲಾಗ್ ಬರ್ಕೊಂಡು ಪಾಡಲಿದೆ ಚೂರು ಚೂರು ಕ್ಲಿಪ್ ಮಂತ್ ಶೂಟ್ ಮಂತದೆ ಹಾ ಪಾಡಲೈತೆ ನೋ ಪ್ರಾಬ್ಲಮ್ ಮತ್ತೆ ಬಾಯ್ ಎಂಕ್ಲು ಪೋದ್ ಬತ್ತ ಇತ್ತೆ ಗಂಟೆ 4 ಕರೀಂಡು ಆಲ್ಮೋಸ್ಟ್ ಮುಕ್ಕಾಲು ದಿನ ಮುಗಿಂಡು ಬೋಲ್ಪುರದಕ್ಕೆ ಅಂಗಡಿಲ ಓಪನ್ ಮಾಡ್ತದ್ದು ಜಿ ನನ್ನ ಅಡಿತದ ದೀಪ ದೀಡೋಡಾತೆ ಸೊ ಕೋಡಿದ ಇಂಟರ್ವ್ಯೂ ದಾಯ್ತಾ ಅಂತ ಗೊತ್ತುಂಡು ಯಾನು ಆನ್ಲೈನ್ ಇಂಟರ್ವ್ಯೂ ಪಂಡದು ಫುಲ್ಲು ಪ್ರಿಪೇರ್ ಆದಿತ್ತೆ ಬಟ್ ಎಂಕ್ ಬುಕ್ಕನೆ ಗೊತ್ತಾಯಿನೆ ಇಂಟರ್ವ್ಯೂ ಇಜ್ಜಾಂಡು ಎಕ್ಸಾಮ್ ಟೈಪ್ ಇತ್ತುಂಡು ಪಂಡ 30 ಕ್ವಶನ್ ಕೇಂದಿತ್ತೇರು ಪ್ರತಿಯೊಂದು ಕ್ವಶನ್ಗಳು ಆಪ್ಷನ್ ಇತ್ತುಂಡು ಎಂಕ್ಲು ಒಂಜಿ ಟೈಮ್ ಇತ್ತುಂಡು ಒಂದೊಂದು ಕ್ವಶನ್ಗೆ ಈ ಟೈಮ್ ತೊಲೆ ಆನ್ಸರ್ ಮನ್ಪೊಡೊಂದು ಪನ್ನೊಡೊಂದು ಸೊ ಆ ಟೈಮ್ ತೊಲೆ ಎಂಕ್ಲು ಆನ್ಸರ್ ಟಿಕ್ ಮನ್ಪೊಡಿತ್ತುಂಡು ಈಸಿ ಇತ್ತುಂಡು ಕೆಲವು ಕ್ವಶನ್ಸ್ ಈಸಿ ಇತ್ತುಂಡು ಕೆಲವು ಕ್ವಶನ್ಸ್ ಜಿಂಜ ಟಫ್ ಇತ್ತುಂಡು ಗೊತ್ತು ಜನ ಕ್ವಶನ್ಗೆ ಗೆಸ್ ಮಂತದ ಆನ್ಸರ್ ಬರುತ್ತೆ ಜಿಂಜ ಎಕ್ಸ್ಪೆಕ್ಟೇಷನ್ ಇಜ್ಜಿತ್ತೆ ತಿಕ್ಕೊಂಡ್ದಿತ್ತಂಡ ತಿಕ್ಕೊಂಡೆ ಇಜ್ಜಿಂಡ ಇಜ್ಜೆ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ ದಿಂಡ ಬುಕ್ಕ ನಮಗೆ ಹರ್ಟ್ ಆಪುಂಡು ಬೇಜಾರು ಆಪುಂಡು ಸೊ ಎಕ್ಸ್ಪೆಕ್ಟೇಷನ್ ದೀಡೇರೆ ಇಜ್ಜಿ ಯಾನು ಎಲ್ಲೆಗೆ ಓದರ ನೋಟ್ಸ್ಲ ನನ್ನ ಪ್ರಿಪೇರ್ ಮಾಡ್ಕೊಡತ್ತೆ ಸೊ ಯಾನು ಈ ಬ್ಲಾಗ್ನ ಇಡಗೆ ಏನು ಮಂತೊಂದಿಲ್ಲ ಬುಕೊಂಜಿದಾಯ್ತಾ ಗೊತ್ತುಂಡೆ ಯಾನು ಮಾರ್ಚ್ ತಿಂಗಳು ಮುಗಿಪಿನಂತೊಲೈ 4,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡೊಂದು ಗೋಲ್ ದಿತ್ತೆ ಆ ಗೋಲ್ ನಿಕ್ಲು ಕಂಪ್ಲೀಟ್ ಮನ್ಪರೋದು ನೆನತೊಂದ್ರೆ ಪ್ಲೀಸ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಂತದಿದ್ದಾರೆ ಒಂದು ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪಲೆ ಈ ಬ್ಲಾಗ್ನ ಇಡಗೆ ಏನು ಮಂತೊಂದಿಲ್ಲ ಎಲ್ಲದ ಬ್ಲಾಗ್ ಹಿಡಿತಿಕ್ವೆ ಬ್ಲಾಗ್ ನಿಕ್ಲಿಗೆ ಚೂನಾಲ ಇಷ್ಟ ಆದಿತ್ತು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಯ್.